ಮುಚ್ಚಿ ಇಡುವಂಥದ್ದು. ಅಂಡಿ ಬೈತುಲ್ಲ ಇದು ಗುಡ್ಡು. ತೊಳಿಬೇಕು ಅದನ್ನು. ಅವಿಂಚಿನ ಚಂದರಬೂರು. ಚೆನ್ನರೆ ಚೆನ್ನರೆ. ಚೆನ್ನರಬೂರು. ನಮಸ್ಕಾರ. ನಮಸ್ಕಾರ. ನೀವು ಕುಕ್ಕುಂಡಂತು ಕಂದು. ಅಂದೆ. ಬತ್ತಿನ ಕುಕ್ಕುದ ಸಾರು ಮಲ್ಪರ ಪುಂಡತ. ಅಂದೆ. ಪರ್ಂದುಕ್ಕು ಪೂರ ಶುರು ಆತನ ಒಂಜಿ ಒಂಜಿ ತೆಲಿಪುಡು ದಿಂಜ ಬೂರ್ದುಜಿ ಪೂರ ಪರ್ಂದಿಜ ಅವು ಪೂರ ಕಾಯಿ. ಎಲ್ರಿಗೂ ನಮಸ್ಕಾರ. ಇವತ್ತು ನಾವೆಂತ ಗೊತ್ತುಂಟಾ, ಗುಡ್ಡೆಗೆ ಬಂದಿದ್ದೇವೆ. ಅಂದು ಕುಕ್ಕುದ ಸಾರು ಮಲ್ಪರ. ಮಾವಿನ ಸಾರು ಮಾಡಲಿಕ್ಕೆ. ಹಾಗೆ ನಾವು ಹುಡುಕ್ತಾ ಬಂದಿದ್ದೇವೆ. ಒಂದು ಮರದ ನಮ್ಗೆ ಒಂದೇ ಒಂದು ಮಾವಿನ ಹಣ್ಣು. ಒಂಜಿ ತಿಕ್ಕುದು ನಮ್ಮುಂಡು. ಹಾಂ ಸರಿ, ಅದರದ್ದು ಮ್ಯಾಂಗ್ಳೂರು ಸ್ಪೆಷಲ್. ಒಂಜುಂಡು. ಹ್ಮ್. ಒಂದು ಸಿಕ್ಕಿತೆ. ಪರ್ಂದು ಕುಕ್ಕು ಒಂಜಿ. ಒಂದೇ ಒಂಜಿ ಒಂದು ತಿಕ್ಕಿನ. ಸಿಕ್ಕಿತೆ. ಹ್ಮ್. ಬೊಕ್ಕ ತುಕಾಯ್ ತಿಕ್ಕುಂಡ ಅಣ್ಣಂದ. ಹ್ಮ್. ಎಲ್ಲನ ಸಾರು ಮಲ್ಪುಗ. ಹಾಂ ಸರಿ, ತೊಟ್ಟೆಡ್ ಬಾಟ್ಲೆ. ನಿನ್ನೆ ಸ್ವಲ್ಪ ಸಿಕ್ಕಿದೆ, ಇವತ್ತು ಸ್ವಲ್ಪ ಹುಡುಕ್ಲಿಕ್ಕೆ ಅಂತೇಳಿ ಬಂದಿದ್ದೇವೆ. ಹೋಗುವ, ಇನ್ನೊಂದು ಮರ ಉಂಟು ಗುಡ್ಡೆಯಲ್ಲಿ. ಚಪ್ಪನ ಒಂತೆ ಬಂಗ್ ಹಾಕುದು. ಅಂದೆ. ಹಾಂ ಲಾಗಿಗೆ ಸರಿ. ನೋಡ್ಬೋದು ಗುಡ್ಡೆ. ಹೋಗುವ, ಇನ್ನೊಂದು ಮರ ಉಂಟು. ಕರ್ಮಾರದ ಗುಡ್ಡೆ. ಕರ್ಮರದ ಗುಡ್ಡೆ. ಆ ಗುಡ್ಡೆ ಇರೋದು ಕುಕ್ಕುದಾರ. ಒಂದು ಸಿಕ್ಕ ನೋಡ್ಬೋದು. ಅದು ಒಂದು ಮಳೆ ಬಂತಲ್ವಾ, ಹಾಗೆ ಕೆಲವೆಲ್ಲ ಉದುರ್ಲಿಕ್ಕೆ ಸ್ಟಾರ್ಟ್ ಆಗಿದೆ. ಇನ್ನೊಂದು ಸಿಕ್ಕಿತು. ತೋಲಿ ತೋಚ್ಬಲಿ. ಹ್ಮ್. ಓ ಪಿಜಿನ ಹೋಯ್ತು. ಹಾಂ ಸರಿ. ಪಿಜಿನ. ಪೊಯ್ ನಾಡ್ಗ ನಾನು ಮಿತ್ತ ಪೊಯ್ ಅಂದೆ. ಅವ್ರು ಹೋಗ್ತಾ ಇದ್ದಾರೆ, ಮತ್ತೆ ನಾನು ಹೋಗ್ತೇನೆ. ಹಾಂ ಸರಿ. ಹಾಂ, ಇದ್ದೇವೆ. ನೋಡ್ಬೋದು, ಮರ ದೊಡ್ಡದು ಉಂಟು. ಉಂಡೆ. ಅಂದೆ. ಓಲು ಅವ್ವ ಓ ತಿಂದು. ಚಪ್ಪಲ್ ಮುಳ್ಳುಂಡವು, ಎಂಚಿನ ಮುಳ್ಳು. I ಅವು ತಿಂದನು ನಾಂದು ತಿಂದಂಡ ಅಂದು. ಪೊಡಿ ಪೊಡಿ ಉಂಡು. ಓ ಅವ್ವ ಯಾನ್ ಅವು ಪನ್ನಿ ಅವಲೊಂಜುಂಡು ಮುಳ್ಳುಂಡು. ಅವು ಬಚ್ಚಿ ರಡ್ಡು. ರಡ್ಡೆ. ರಡ್ಡು ತಿಕ್ಕುದು. ಹಾಂ ಸರಿ. ಹ್ಞೂ. ರಡ್ಡು ತಿಕ್ಕುದು. ನೋಡಿ, ನೋಡ್ಬೋದು, ಮಾವಿನಕಾಯಿ, ಮಾವಿನ ಹಣ್ಣು. ಕಾಡು ಮಾವಿನಕಾಯಿಯ ರುಚಿಯೇ ಬೇತೆ. ಅವು ತಿಂದುದು ಆಡ್ತಾನ ಅವು ಬಚ್ಚಿ. ಅದೇ ಕಾಡು ಕುಕ್ಕುದ ಬೇತೆ ರುಚಿಯೇ. ಕುಕ್ಕುದಲ್ಲ ಕತ್ತತ ಕುಕ್ಕುದಲ್ಲ ಕತ್ತತ. ಅಂದೆ. ಹುಡುಕುವ ಹುಡುಕುವ. ಅವಿಂಚಿನ ಚಂದರಬೂರು. ಚೆನ್ನರೆ ಚೆನ್ನರೆ. ಚೆನ್ನರಬೂರು. ನಾಲ್ಕು ಸಿಕ್ಕಿತ್ತು. ಸ್ವಲ್ಪ ಮನೆಯಲ್ಲಿ ಉಂಟು, ನಿನ್ನೆ ನಿನ್ನೆ ಕೊಂಡೋದದ್ದು. ನಮಗೆ ಪದಾರ್ಥಕ್ಕೆ ಸಾಕು. ಯಾರು? ಹ್ಞೂ. ಚಪ್ಪುಗ. ನಾಲ ಬೈದನು ಕೊಕ್ಕೊ ಬೈಜಾರೆ ಆವಿ. ಕುಕ್ಕುದೊಂಜಿ ಸಾರು ಮಲ್ಪುಗ. ಕುಕ್ಕುದ ಸಾರೆ. ಕುಕ್ಕುದ. ಮಾವಿನಕಾಯಿ ಸಾರು. ನಿನ್ನೆ ನಾವು ಕಾಟುಕ್ಕು. ಹೆಕ್ಕಿದ್ದೇವಲ್ಲ, ನೋಡ್ಬೋದು. ಕಾಟುಕ್ಕು. ಎಷ್ಟು ಸಿಕ್ಕಿತು ನಮ್ಗೆ. ಪೆಜ್ಜಿದ ಪೆಜ್ಜಿದ. ಇವತ್ತು ಸ್ವಲ್ಪ ಸಿಕ್ಕಿತ್ತು. ಅವು ಎಂಚುಂಡು ಎಡ್ಡೆಡ್ಡ ಎಂಚನ್ ತೂಕ. ಒಳ್ಳೆದಿದೆ ಅಂತೇಳಿ ನೋಡ್ಬೇಕು ಫಸ್ಟಿಗೆ. ಬುಡ್ತು ನಾವು ಕುಕ್ಕದ ಅದ ಎಡ್ಡೆಪ್ಪುಂಡವು. ಏಕೆ ತುಟ್ಟು ತೆತ್ತಾಯ್ತಾ? ತುಟ್ಟು ತೆಗ್ದು. ಎಡ್ಡೆಂಡಂತು ದೆಕ್ಕೊಡು ದೆಕ್ಕೊಡು ನೀರು ತೊಟ್ಟು ತೆತ್ತದು. ಚೆನ್ನಾಗಿ ಗುಡ್ಡೆ ತೊಳಿಬೇಕು ಬುಡ್ತನಾತ. ಅದನ್ನ. ಚಕ್ರೆ ಎಂಟು ಲೈಕ್. ಹ್ಮ್, ಅವು ಇಂದು ಮಯನಾಗ. ಆಯ್ತಾ ಮಾರಿಟ್ಟು ಅಂಡ ಇತ್ತೆ ಬರ್ಸ ಬುರತೆ ಪರ್ದು ಇಂದು ಅಪ್ಪುಜಿ ಎಂಚ ಗೊತ್ತುಂಡು ಎಡ್ಡೆದ್ದು ನಂದು ಹಲ್ಲು. ಹಾಳೆ. ಹ್ಮ್. ಅದರಲ್ಲಿ ಒಂದು ಹಾಳಂತೆ, ಹಾಳಾಗಿದೆ. ಬರ್ಸ ಹ್ಮ್. ಬೂರಂದೆ. ಹ್ಮ್ ಹ್ಮ್ ಏತ್ ಪರ್ನಂಡ್ಲ ಕುಕ್ಕು ಪುಲಿಯೇ ಬರ್ಪುನ ಚೀಪೆ ಬರ್ಪುನ ಕಮ್ಮಿ. ಅದೇ. ಬರ್ಸ ಊರೋಡು. ಹ್ಮ್. ತೊಳಿಬೇಕು ಅದನ್ನು. ಚೋಲಿ ತುಲೆ ಚೋಲಿ ಬೊಚ್ಚೆ. ಚೋಲಿ ಬೊಡ್ಚ ಅಂದ. ಹ್ಮ್. ಚೋಲಿ ದೆತ್ತು ಐತೆ ಮಾಸ ಬರ್ಪುಜ ಅಂಚೆನೆ ದೆಪ್ಪುಗ. ರಸ ಆಯ್ತದಲ್ಲ ಬೊರ್ಚೆ. ಐನು ಸುನೆ ಆಪುಂಡತ ಬೊಡ್ಚಿ ಪುಂಚೊಂದು ಉಳ್ಳೋಡತ ಐನು ಪುಂಚಿನ ಆಪುಂಡು ಅಂಚ ಮಲ್ತದು ಖಾಲಿ ಇಂಚ ಪುಂಚೋಡು ಇಂಚ ಪುಂಟೋಡು ಪುಂಟಿನ ಐತ ರಸ ಬರ್ಪುಂಡು. ಅದರ ಸ್ಕಿನ್ ಅಲ್ಲಿ ಆ ತರ ಹಿಂಡಿ ರಸ ತೆಗೆದ್ರೆ ಸಹ ಕೂಡ ಆಗ್ತದೆ, ಹೀಗೆ ಕೂಡ ಆಗ್ತದೆ. ಅಲ್ಲ, ಅಂಚೆಲ್ಲ ಆಪುಂಡು ಐತ ಇದು ರಸ. ಸ್ವಲ್ಪ ಇದು ಮಯನ ಟೈಪ್ ಅಲ್ಲ, ಸುನೆ ಸುನೆ ಜಾಸ್ತಿ. ಸುನೆ ಜಾಸ್ತಿ ಆತ ಐತೆ ಅವು. ಇಲ್ಲದಿದ್ರೆ ಬರ್ಸ್ ಅದು ಸುನೆ ಸುನೆ ಅಂತ ಹೇಳಿ ಇದು ಒಂಥರ ಕೆಳಗೆ ಬಿದ್ದದಲ್ಲ, ಹಾಗೆ ಸ್ವಲ್ಪ ಗಾಯ ಆದಾಗೆ ಆಗಿದೆ ಅದಕ್ಕೆ. ಅಂಚ ಪುಂಟ ಆಪುಂಡು. ಹ್ಮ್. ಇಂಚ ಐತ ರಸನು. ಹ್ಮ್. ಬೊಕ್ಕ ಅವು ಇತ್ತೆ ಒಂದು ಬರ್ಸ ಬುರಂದೆ ಸುನೆ ಸುನೆ ಆಪುಂಡು ಅದ ಪಟ್ಟೆ. ಅವು ಅಂಚೆನೆಪ್ಪ ಅವು ಅಲ್ತಾನೆ ತೋಜೋಡಿ ತೂನಾಗ ಉದ್ದ ಉಂಡು. ಹ್ಮ್ ಹ್ಮ್ ಹ್ಮ್. ಈಚೆ ಅಲ್ತತ್ತು ಸತಿ ಕುದ್ದು ಕುದ್ದೆತ್ತ. ನೆತ್ತ ಆ ಗುಡ್ಡೆದ ಎಂಕ್ ಇನಿ ಕಾಣೆ ಒಂಚೂರು ಇತ್ತೆ ಪೋದಿತ್ತೆ ನನ್ನ ಅಂಡ ತಿಕ್ಕುದು ಎಕಡೆ ಒಂಚೂರು. ಆ ಥರ ತತ್ತೆ ಆ ಥರ ತ ಮಂಜಲು. ಹ್ಮ್, ಇತ್ತೆ ಅಂಪೋತಿಜ್ಜೆ ಕಡೆ. ಗಾಳಿ ಇಜ್ಜತೈತೆ. ಅವೇ ಅಂಚ ಪಚ್ಚಡಿ ಅನ್ಪೇರು. ಹ್ಮ್. ಅಂಚ ಪಾಡ್ದು ಅದರ ರಸ. ಅಂಚ ಪಾಡ್ದು ದಾಸೆಮಿ ಪಜ್ಜಿ ಕಡೆದು ದಾಸೆಮಿ ಮುಂಚು ಅಥವಾ ಕಡೆದು ಕುಟ್ಟುದು. ಸೀಸನ್ the first cook ಅತ್ತೆ ನಮ್ಮಕ್ಕ. ಫಸ್ಟ್ the Kukku. ಕುಕ್ಕದ ಸಾರು ಸೀಸನ್ ಇದೆ ಫಸ್ಟ್ ನಮಗೆ. ಇದು ಇದು ಮಾವಿನಕಾಯಿ ಪರ್ದೊಡತೆ. ಮಾವಿನ ಹಣ್ಣಿನ ಸಾರು ಇದು ನಮಗೆ. ರಸ ತೆಗಿತಾ ಇದ್ದಾರೆ ಅದ್ರ ರಸ ಕಡಿಮೆ ಇದ್ರಲ್ಲಿ. ಅವು ಎಡ್ಡೆ ಇದು ಜಾತ. ಹ್ಮ್ ಹ್ಮ್. ಬರ್ಸ ನೀರು ಬುರ್ದು ಎಡ್ಡೆ ಪರ್ದೋಡು. ಮಸಾಲ ಬೋಡು ಪನ್ಪರ. ಕುಕ್ಕುದ ಸಾರ್ಗ ಕೊತ್ತೆ ದಿಂಜಾತು ಒಂಜಿ 2 ಚಮಚದ ಅದು ಕೊತ್ತೆಂದಿ. 2 ಚಮಚ ಜೀರಿಗೆ ಇದು ಅಂತೆ ಕೊತ್ತಂಬರಿ ಬೀಜ. ಒಂಜಿ ಒಂಜಿ ಚೂರು ಒಂಜಿ ಚ ಕಾಲು ಚಮಚ. ಒಂಚೂರು ದಾಸೆಮಿ. ಸ್ವಲ್ಪ ಸಾಸಿವೆ. ದಿಂಜಾತು ಒಂಜಿ ಚಿಮಿಟಿದಾತು ದಾಸೆಮಿ ದಿಂಜಿ ಒಡ್ಚ ಅವು ಪಚ್ಚೊಡಿ ಗತ್ತದ ಕಜಿಪ್ಪು ಗತ್ತ. ಬೊಕ್ಕ ಒಂಜಿ ಚೂರು ಕಾಲು ಚಮಚ ಜೀರಿಗೆ. ಜೀರಿಗೆ ಒಂಜಿ 2 ಚಮಚದಾತು ಕೊತ್ತಂಬರಿ. ಬೊಕ್ಕ ಒಂದು ಉದ್ದದ ಮುಂಚಿ ಕಲ್ಲರ್ ಬೋಡತ. ಒಂಜಿ ಖಾರ ಆಜಿ ಆಜಿ ಏಳುಂಡು. ಏಳು. ಏಳುಂಡು. ಏಳು ಒತ್ತೆ ಉದ್ದ ಮಲ್ಪುನತ. ಮೆಣಸು. ದಿಂಜ ಮಲ್ತರೆ ದಿಂಜ ಮಾಡೋಡು. ಬೊಕ್ಕ ಅದು ಕುದ್ಯದ ಮುಂಚಿ ಒಂಜಿ ಐದು ಆಜಿ ಕುದ್ಯದ ಮುಂಚಿ ಅವು ಖಾರ ಬೋಡತ. ಗಿಡ್ಡ ಮೆಣಸು. ಬೊಕ್ಕ ಒಂಜಿ ನಾಲರಿ ಬೆಳ್ಳುಳ್ಳಿ. ಬೆಳ್ಳುಳ್ಳಿ. ಬೊಕ್ಕ ಒಂಜಿ ಕಟ್ಟೆ ಕಡೆನಾಗ ನೀರುಳ್ಳಿ ಬಾಡ್ಕ ಎಲ್ಲಿಯ. ಪುಳಿದಾಲ ಪಾಡ್ರಿ. ಪುಲಿ ಬಾಡ್ರೈತಿ ಪುಲಿ ಅದ ವೈಟ್ ಪುಲಿ ಇಟ್ಟಾತ. ಅಂದ. ಅಂಚೆ ದಿಪ್ಪುನ ಪುಲಿ ಬಾಡ್ನ ಗೊಚ್ಚಿ. ಹಾ ಸರಿ. ಬೊಕ್ಕ ತಾರಾಯಿ. ಸರಿ, ತೆಂಗಿನ ತುರಿ, ಸ್ವಲ್ಪ ಅರಶಿನ. ಒಂಚೂರು ಮಂಜಲ್ ಬಾಡ್ದು. ಅರಶಿನ. ಇದನ್ನು ಹುಡಿ ಮಾಡುವ ಇನ್ನು. ಅವು ತಾರಾಯಿ ಚೂರು ಲಕ್ಕುದುಂಡ ಐದು ಚೂರು ಪೊಡಿ ಹಾಕುಕ. ಹಾ ಸರಿ. ಮಸಾಲ ಮತ ಕಡೆಯ ಪಾಡ್ಕತ್ತೆ. ಕಡೆಯ ಪಾಡ್ಕ. ಹಾ, ಮಸಾಲ ಕಡಿಲಿಕ್ಕೆ ಹಾಕ್ತಾ ಇದ್ದಾರೆ ಸಣ್ಣ ಒಡೆ. ಹಾ, ಎಡ್ಡೆ ಸಣ್ಣ ಅವಡು ಸಾರು ಮಲ್ಪುಣತ. ಅಂದ್ರೆ ನಯವಾಗಿ ತುಂಬಾ ಸಣ್ಣಾಗಿ ಕಡಿಬೇಕು. ಹಾ ಸರಿ. ಅರೆಪ್ಪು. ಆತು ಬಿಸಲೆ. ಬಿಸಲೆ ಪಾಡ್ದ ಅರೆಪ್ಪುಲ ಕುಕ್ಕುಲ ಪಾಡ್ದ. ಹಾ, ಮಸಾಲ ಕಡೆದಂತಹ ಮಸಾಲ ಮತ್ತೆ ಮಾವಿನಕಾಯಿಯನ್ನು ಹಾಕುವ ನೋಡ್ಬೋದು. ಕುಕ್ಕುದ ಪಾಡ್ದ. ಹಾ ಸರಿ. ಕುಕ್ಕು ಪಾಡ್ದು ಅರೆಪ್ಪುಲ ಪಾಡ್ಕ ಒಟ್ಟಿಗೆ ಮಸಾಲ ಬೇಯ್ಯ ತೋರ್ಸ್ಬಲ್ಲೆ? ಪುಲಿ ಪುಲಿ ಬೇಯ್ಯೋಡತ ಇಂದ. ಮಸಾಲ ನೋಡ್ಬೋದು. ಕಡಿತನ. ಕಲ್ಲಲ್ಲಿ ಕಡಿಬೋದಿತ್ತು, ನಮಗೆ ಅರ್ಜೆಂಟ್ ಇತ್ತು, ಹಾಗೆ ಮಿಕ್ಸಿಯಲ್ಲಿ. ಕಡೆ ಕಲ್ಲಡ್ಲ ಕಡಲೆ ಒಲ್ಲಿ. ಒಟ್ಟಿಗೆ ಪಾಡ್ದು ಬೇಯ್ಯರ್ತಿಕ್ಕ. ಹಾಂ ಸರಿ, ಮಸಾಲ ಕೂಡ ಹಾಕಿ ಹದ ಮಾಡಿ, ನೀರು ಎಷ್ಟು ಬೇಕು ಅಷ್ಟನ್ನು ಹದ ಮಾಡಿ ಏತು ಕೂಡ ಆತು. ಬೇಯಲಿಕ್ಕೆ ಇಡುವ. ಚೆನ್ನಾಗಿ ಮಿಕ್ಸ್ ಮಾಡಬೇಕು ಅದನ್ನು. ಈಗ ತಕ್ಕಷ್ಟು ಉಪ್ಪು. ಉಪ್ಪುಲ ಪಾಡ್ಕ. ಹಾಂ ಸರಿ. ಏತು ಉಪ್ಪು ಓಡು ಅದು ಪಾಡ್ಗ ಇತ್ತೆ ಇತ್ತು ಪಾಡ್ಬೇಕು. ಬೆಲ್ಲ ಪಾಡ್ರೆಜ್ಜೆ. ಬೆಲ್ಲ ಚೂರು ಪಾಡೋಡು. ಹಾಂ ಸರಿ. ಅವು ಪುಲಿ ಉಂಡಾಕ ಆಯ್ತಾಯ್ತು ದಿಂಜ ಸಾರನ್ನ ಇಂಚ ಹಾಂ. ಮೆಣಸಿನಕಾಯಿ ಅಂಡ ಇಂಚ ಅಲ್ಪರೆಂಚಿ ತಾರಾಯಿ ಮಾತ ಪಾಡ್ರೆಂಚಿ. ಅವು ಕೆಂಪು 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 ಬರ್ಪುಂಡು. ಕೆಂಪು ಕೆಂಪು ಇದು ಬೊಲ್ದು ಸಾರು ಕುಕ್ಕುದ. ಹ್ಮ್. ಸಾರು. ಮಾವಿನಕಾಯಿ ಸಾರು. ಹ್ಞೂ ಬಿಕೆಲ್ ದೀಕ. ಹಾಂ ಸರಿ. ಎಡ್ಡೆ ಬೇಯ್ಯೋಡು ಕು ಬೇಯ್ತದನಕ ಪುಲಿ ಬುಡ್ಪುಡು. ಹ್ಞೂ ಸರಿ. ಇತ್ತೆ ಉಪ್ಪು ಮಾತ ಪಾಡಿಯೆ. ಹ್ಞೂ ಆತ ಹದ ಯಾವತ್ತೆ. ಹಾಂ, ಇತ್ತೆ ಹಾ ಇತ್ತೆ ಅದೇ ಅವು. ಹ್ಞೂ. ಅವು ಕುಕ್ಕು ಬೇಯ್ನ ಕುಕ್ಕು ಒಂಚೂರು ತೆಲ್ಪ ಬರ್ಪುಂಡು. ಕುಕ್ಕುದ ನೀರು ಬುಡ್ಪುಂಡತ. ಚೂರು ಬೊಡ್ತಲೆಕ್ಕ ಮಲ್ತೊನಲ್ಲಿ ಬೊಡ್ಡ ಕುಕ್ಕ. ಸರಿ. ಕೊದಿಪಾಡು. ಅದು ನೋಡ್ಬೋದು, ಗುಳ್ಳೆ ಗುಳ್ಳೆ ಬರ್ತಾ ಉಂಟು. ಕುದಿಯೋದಕ್ಕೆ ರೆಡಿ. ಅವಿಜಿನ ಕೈಲಿ ಮಾಡ್ದಿನ ಕುಕ್ಕು ಅಡಿಕ್ಕು ಕುಳ್ಳುಂಡು. ಸೌಟ್ ಹಾಕ್ತಾ ಇರ್ಬೇಕು, ಯಾಕಂದ್ರೆ ಅದು ಇಲ್ಲದಿದ್ರೆ ಮಾವಿನಕಾಯಿ ತಳ ಹಿಡಿತದೆ, ಅದಕ್ಕೋಸ್ಕರ. ಮತ್ತೆ ಚೂರು ಹಾಂ, ರುಚಿಗೆ ತಕ್ಕಷ್ಟು ಬೆಲ್ಲ. ಹುಳಿ ಇಪ್ಪುಡು, ಐಕ್ ಹುಳಿ ಬಿಡ್ತು ರುಚಿ. ಹುಳಿಗೆ ಬ್ಯಾಲೆನ್ಸ್ ಬರಲಿಕ್ಕೆ ಸ್ವಲ್ಪ ಬೆಲ್ಲ ಹಾಕಿದ್ರು. ಅದು ಆಯ್ತು. ಮತ್ತೆ ఒక ಎಡ್ಡೆ ಚೀಪೆ ಆಲ್ತು ತಿನ್ಪಿನಕ್ಲಿಗೆ ದಿಂಜ ಬೆಲ್ಲ ಬಣ್ಣದ ಅಲ್ಲದ್ದು ಅಪ್ಪುಜಿ. ಇದು ಒಣಸು ಗತ ಎಡ್ಡೆ ಚೀಪೆ ಅಡ್ಡೆ ಎಡ್ಡೆ ಅಪ್ಪುಜಾತ. ಕೆಲವರಿಗೆ ಅವಲ ಚೀಪೆ ಇಷ್ಟ ಅಪ್ಪುಣತೆ. ಹಾ, ಕೆಲವರಿಗೆ ಇಪ್ಪುಂಡು ಅಪ್ಪಲಿ. ಸಾರು ಕುಕ್ಕುದ ಸಾರು. ಮಾವಿನಕಾಯಿ ಸಾರು. ಬೆಯ್ಯಡತಿ ಬೆಯ್ತೀಜವು ಕುದುಕು ಗುರ್ನಾತಿ ಕುಕ್ಕು ಬೆಯ್ಯರ. ಬೇಯ್ಲಿಕ್ಕೆ ಉಂಟದು ಅಂದು, ಬೇಯ್ಲಿಕ್ಕೆ ಉಂಟದು. ಕೊದಿಪು ಕೊದ್ದಿನ. ಹಾಂ, ಕುದಿತ್ತು. ಹೌದು. ಕೊದಿಪುನ್ನೆ ಕೊದಿಪುನತ. ನಂದು ನೋಡ್ಬೋದು, ಮಾವಿನಕಾಯಿ ಸಾರು, ಉರ್ದ ಕುಕ್ಕದ ಸಾರು. ಕುಕ್ಕುದ ಸಾರು. ಇನ್ನೊಂಜಿ ಟೇಸ್ಟೇ ಬೇತಾತೆ. ನಮ್ಮ ಅಂಗಡಿ ಹಿಡಿದು ಕನಪತೆ ಎಲ್ಲಿ ಕುಕ್ಕು ಅವು. ಹೂಯ ತೊಂಡ್ಲ. ಅವು ನಾಯಿ ಕಿನ್ನಿ. ನಮ್ಮ ಇಲ್ಲಿ ಊರ್ದೆ ಆಯ್ನ ಕುಕ್ಕತ. ಅಂದು. ಅವು ತೊಂಡ್ಲ ಏತು ದಿನ ಹಾಪುನದ ಅಣ್ಣ ಕುಕ್ಕು ಇತ್ತ ಬೇಯು. ಇದು ಗುಂಡತ. ಹಾ, ಒಗ್ಗರಣೆ ದಿಕ್ಕ. ಹಾ, ಸರಿ. ದಿಕ್ಕೆಳ್ದು ಚಪಾತದ ದಿಕ್ಕ. ಹಾ, ಸರಿ. ಮತ್ತೆ ಗ್ಯಾಸ್ ಹಿಡ್ದು ಇಪ್ಪನತ ಇಂಚಿನ ಅಂಚೆನೆ ದಿಕ್ಕೆಳ್ದು ನೆಕ್ ಕೈ ಇತ್ತು ನೆಟ್ಟೆ ಹಾಕೊಂಡು. ಕೈ ಇತ್ತು ನನ್ನ ದಿಕ್ಕೆಳ್ದೇತ. ಅಂದೆ. ದಿಪ್ಪನ ದುಂಬು. ಇತ್ತೆಂಚಿನ ಇರು ತಾರದೆ. ಆ, ಮುಂಚೆ ಅವೈಕ್ ಒಗ್ಗರಣೆ ಪಾಡ್ರ ನೆಕ್ಕತ್ತು ಪರಿಮಳ. ಪರಿಮಳಕ್ಕೆ. ಹಾ, ಪರಿಮಳ. ಪರಿಮಳಕ್ಕೆ ನಾವು ಬ್ಯಾಡಗಿ ಮೆಣಸು ತಗೊಂಡಿದ್ದೇವೆ ಒಗ್ಗರಣೆಗೆ. ಎಣ್ಣೆ ಬಿಸಿ ಮಾಡಲಿಕ್ಕೆ ಇಟ್ಟಿದ್ದೆ. ನಾವು ಗ್ಯಾಸಲ್ಲಿ ಇಡುದಿಲ್ಲ ಒಗ್ಗರಣೆ. ನೋಡುವ, ಗೆಂಡದಲ್ಲಿ. ಗ್ಯಾಸ್ ಹಿಡ್ದು ನನ್ನ ಗ್ಯಾಸ್ ಹಿಡ್ದು ಇಪ್ಪನ ದುಂಬು ಅದು ಇಂಚೆನೆತ. ಅವು ಒಂದು. ಚಮಚ ಹಿಡ್ದು ಕೆಳ್ದಿದ್ದು ಎರಡು ಕೈ ಇಜ್ಜಿ, ಕೈ ಇತ್ತಿನ ಚಮಚ ಅವಡು. ಪಾಡ್ಕ. ಹಾಂ, ಬೆಳ್ಳುಳ್ಳಿ ಹಾಕಿದ್ರು. ಸಾಸಿವೆ ಪಾಡ್ಕ. ಹಾಂ, ಸರಿ, ಸಾಸಿವೆ ಸ್ವಲ್ಪ. ಉಂಟೆ ನಿಂಜತ್ತು ಒಂಜಿ ಚೂರು ಪಾಡ್ನ. ನಾಲು ನಿಂಜೆ ಚೂರು. ಹಾಂ, ಸರಿ. ಬೆಲ್ಲ ಪಾಡ್ಕ. ಉದ್ದಿನ ಬೇಳೆ ಹಾಕ್ತಾ ಇದ್ದಾರೆ ಒಗ್ಗರಣೆಗೆ. ಪರಿಮಳಗು. ಹಾಂ, ಪರಿಮಳಕ್ಕೆ. ಬೇವ್ರೆ. ಹಾಂ, ಸಾಸಿವೆ, ಇದು ಕರಿಬೇವು. ಬೇವ್ರೆ ಸ್ವಲ್ಪ ಮುಂಚಿಲ ಪರಿಮಳ ಮುಂಚಿ. ಹಾಂ, ಸರಿ, ಮೆಣಸು ಕೂಡ ಹಾಕ್ತಾ ಇದ್ದಾರೆ. ಕಾಯಿ ಕಾಯಿನಾಗ ಕಾಯಿ. ಸ್ವಲ್ಪ ಕೆಂಪಾಗಲಿ. ರಟ್ಟು. ಸರಿ. ಒಗ್ಗರಣೆ ಪಾಡ್ಕ ಕಾಯ್ದು. ಮುಚ್ಚಿ ಇಡುವಂಥದ್ದು. ಮುಚ್ಚಿಗ. ಮಾವಿನ ಸಾರು ರೆಡಿಯಾಗಿದೆ. ಒಗ್ಗರಣೆ. ಒಗ್ಗರಣೆ ನೋಡ್ಬೋದು, ಪರಿಮಳ ಕೂಡ ಬರ್ತಾ ಉಂಟು ಮಾವಿನಕಾಯಿದು. ಮಾವಿನ ಸಾರಿದು, ಮಾವಿನ ಹಣ್ಣಿನ ಸಾರು. ಸಾರು ಅಂಡು ನಾನು ಸಾಕ. ಹಾಂ, ಸರಿ. ಅಂಡಿ ಬೇಯ್ತದಲ್ಲ ಇದು ಗುಡ್ಡು. ಪುಷ್ಪಲೆ. ಅಂಡಿ ಬೇಯ್ತದ, ಮಾಸ ಪೂರ ಬೇಯ್ತದೆ. ಸರಿ, ಜಾಕತೆ. ಹಾಂ, ಚಾಪುನ. ಹಾಂ, ಸರಿ, ಆಯಿತು. ಸಾಕು. ಸರಿ.